ಹಾಯ್ ಫ್ರೆಂಡ್ಸ್, ಮಾತೆರಿಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಇನ್ನಿತ ವ್ಲೋಗ್ನು ಯಾನು ಶುರು ಮಲ್ತೊಂದುಲ್ಲೆ. ತೂಪಿನೆಕ್ ದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ತೂಲೆ. ಇತ್ತೆ ಕಾಂಡೆ ಒಂಜಿ 6 ಗಂಟೆ ಆದುಪ್ಪು. ಯಾನ್ ಲಕ್ಕದು ಪೂರ ವೀಡಿಯೋ ಮಲ್ತೊಂದುಲ್ಲೆ. ಪಂಡ ಇನ್ನಿತ ವ್ಲೋಗ್ನು ಒಂಜಿ ಮಲ್ಪುಗ ಪಂಡದು ತೂಲಿ. ಇತ್ತೆ ಯಾನ್ ಕುಡ್ಲಡುಲ್ಲೆ. ಅಂಚೆನೆ ಒಂದು ಪೂರ ಎಂಕಲ್ನ ಎದುರುದ ಅಂಗಡಿ ಇಲ್ಲು ಪೂರ ಏರ್ಲ ಲಕ್ಕದಿಜೆರ್. ಪಂಡ ಇನಿ ದೀಪಾವಳಿ ಅತಿ ಅಂಚಾದ್ ರಜೆ ಪೂರ ಸ್ಕೂಲ್ಗೆ ಪೂರ ಬೊಕ ಆಯ್ತಾರಲ್ಲ ಅಂಚಾದ್ ಪೂರ ಲೇಟ್ ಲಕ್ಕೊಂದು ತೋಜೋಡು. ಉಂದು ಎಂಕಲ್ನ next compound ladies hostel nursing ದಾಕಲ್ನ ಎನ್ನ ಕಂಡಿಡ್ತುಲೆ ಅಕಲ್ನ ಹಾಸ್ಟೆಲ್ ಎಂಚ ತೋಜುಂಡು. ಕುಂಟು ಪೂರ ನುಂಗೇರ್ ಪಾಡ್ದೇರು ಅರ್ಧದು ಮಸ್ತ್ ಪೊಣ್ಣುಲು ಉಲ್ಲೇರು ಅಂಚಾದ್. ಯಾನ್ ಇಲ್ಲಡೆ ಬತ್ತಿನವರ ಪೂರ ತೂಪೆ ಅಂಚಿ ಇಂಚಿ ಪೂರ ತೂವಡತೆ ಬಾಕಿಲ್ ಪಾಡ್ದು ಪೋಪುನು ಅಂಚಾದ್. ಉಂದು ಎಂಕಲ್ನ ನೇಬರ್ನ ದೈಕುಲು ಶೋಕ್ ಶೋಕ್ದ ಫ್ಲವರ್ಸ್ ಪೂರ ಆತುಂಡು. ಅಂಚೆನೆ ಐಟ್ ಮಸ್ತ್ ಪಕ್ಕಿಲ್ಲ ಬರೊಂದುಂಡು. ಅವೆನ್ ತೂದು ಖುಷಿ ಆಂಡ್. ಪೂ ತೂಲೆ ಬಾರಿ ಪೊರ್ಲುಂಡತಿ, ಕಲರ್ಲ ಶೋಕುಂಡು. ಐಕ್ ದಾದನ ಪನ್ಪೆರ್ ಬಾಟಲ್ ದಾದನ ಎಂಕ್ ನೆನಪಿಜ್ಜಿ, ನಿಕ್ಲೆಗ್ ನೆನಪಿತ್ತಂಡ ಕಮೆಂಟ್ ಪಾಡ್ಲೆ. ತೂಲೆ ಐಕ್ ಪಕ್ಕಿ ಹೊರ ಬತ್ತುಂಡು. ಐತ ಪೂರ ತಿಂದುದು ಪೋಪುಂಡು. ಎಲ್ಲೆಲ್ಲಿಯ ಬರ್ಡ್ಸ್ ಉಪ್ಪುನತೆ ಅವು ಪೂರ ತೂನಗ ಖುಷಿ ಆಪುಂಡು. ಬೈಕ ಐತ ಸೌಂಡ್ಲ ಖುಷಿ ಆಪುಂಡು ಕಾಂಡೆ ಕಾಂಡೆ ಕೇಂಡ್ರೆ. ನಿಕುಲ್ಲ ತೂಲೆ ತೂಲೆ ಇಂಚ ಪೂರಾ ಪೂತ ಮಿತ್ತು ಕುಲ್ಲುಂಡು. ಒಂಜತ್ ಮಸ್ತ್ ಬರ್ಪುಂಡು ಅವ್ಲು. ಅಂಚೆನೆ ಇನಿ ದೀಪಾವಳಿ ಮೀಯರುಂಡು. ಏಪಲ ಮೀಪ ಇನಿ ಒಂಚೂರು ಎಣ್ಣೆ ಪೂರ ಪಾಡ್ದು ಒಂಜಿ ಅರ್ಧ ಗಂಟೆ ಕುಲ್ಲುದು ಪೂರ ಮೀಯರುಂಡು. ಮೀಪಿನ ಪರ್ಬತೆ ಅವನ ಮಲ್ಪೊಡತೆ ಅಂಚಾದ್. ಮೀಯರೆ ಪೋಪುನೆಕ್ ದುಂಬು ಒಂಜಿ ಇಲ್ಲದ ಅಂಚಿದ ಮೇ ಇಂಚಿದ ಮೇ ಪೂರ ತೂಯರುಂಡು. ಅಂಚಾದ್ ತೂದು ಮೀಯರೆ ಪೋಪುನಿತ್ತೆ. ಕುಡ್ಲಗ್ ಬತ್ತಂಡ ಬೇಲೆಲ ಮಸ್ತ್ ಉಪ್ಪುಂಡು. ಬೊಕ ಅಂಚಿದಕುಲು ಇಂಚಿದಕುಲು ಪೂರ ನೇಬರ್ಸ್ ಪೂರ ಪಾತೆರುವೆರತೆ. ಬತ್ತಿ ಬಿಟ್ಟಿಗೆ ಯಾವ್ಲ ಟೈಮ್ ಪೋಪುಂಡು. ಅಂಚಾದ್ ಬೇಲೆ ಆಪುಜಿ, ಪಾತೆರನೆ ಆಪುಂಡು. ಒಂದು ಕುಡೊಂಜಿ ಪೂ ತೂಲೆ ಏತ್ ಪೊರ್ಲುಂಡು. ಅಂಚೆನೆ ಎಂಕಲ್ನ ಇಲ್ಲಡ್ ಗುಬ್ಬಿಲ ಉಂಡು. ಎಲ್ಲೆಲ್ಲಿ ಅಪ್ಪಕ್ಕಿ ತೂಲೆ ಗುಬ್ಬಿ ಪನ್ಪೆರ್. ಅವು ಬಾರಿ ಅಪರೂಪ ತೂಯರೆ. ಎಂಕಲ್ ಸಾಂಕ್ ದಿನತ್ ಅವುವೆ ಬತ್ತುದು ಗೂಡು ಕಟ್ಟುದುಂಡು. ಅಂಚಾದ್ ಐಕ್ ನೀರು ಪೂರ ಪಾಡ್ರೆ ಉಂಡು. ಅವೆನ್ ಪೂರ ಐತ ಪಾಡೊಡು. ಬಲೆ ನಿಕಲ್ನ ತೂಲೆ ಎಂಚ ಉಂಡುಂದು. ಗುಬ್ಬಿಲೆಗ್ ಆಹಾರ ಕೊರೊಡತೆ ಪಂಡ ನೀರ್ಲ ಅರಿಲ ಪಾಡುನೆ ಯಾನ್ ಏಪಲ ಬತ್ತುಂಡ ಇಜ್ಜಿಂಡ ಅವೇ ನಾಡುಂಡು. ತೂಲೆ ಒಂಜಿ ಐಕ್ ಒಂಜಿ ಪ್ಲೇಟ್ ಉಂಡು. ಐಕ್ ಯಾನ್ ನೀರು ಪಾಡೊಂದುಲ್ಲೆ. ನೀರ್ಡ್ ಗೊಬ್ಬೆರ್ಲ ಗೊಬ್ಬುಂಡು ಬೊಕ ಪರಿಯೆರ್ಲ ಪರ್ಪುಂಡು. ಅಂಚೆನೆ ಮೂಲೊಂಜಿ ಪುರಿ ಪೋವೊಂದುಂಡು ತೂಲೆ. ಅವೆನ್ ತೂನಗ ಗಲೀಜ್ ಆಪುಂಡು. ತೂಲೆ ಅರಿಲ ಯಾನ್ ಕಾಂಡೆ ಪಾಡುವೆ ಐಕಿ ಬರ್ಪುಂಡು ತಿನಿಯರೆ. ಯಾನ್ ಪಾಡಿ ಪೆಟ್ಟಿಗೆ ಬೈಜಿ ಪಂಡ ಯಾನ್ ಉಲ್ಲೆತೆ ಅಂಚಾದ್ ಕುಡೊಂದ್ಸರಿ ಯಾನ್ ತೂಪಾವೆ ನಿಕ್ಲೆಗ್. ಅಂಚೆನೆ ತೂಲೆ ಒಂದು ಪೂರ ಎನ್ನ ದೈಕುಲು ಪೂ ಆತುಂಡು ಮಸ್ತ್. ದೇವೆರಿಗೆ ದಿಯರೆ ಆಪುಂಡತೆ ಅಂಚಾದ್. ಬೊಕ ಒಂದೊಂಜಿ ಎಲ್ಲೆಲ್ಲಿಯ ನಂದಿ ಬಟ್ಟಲು ಪೂರ ಅವೇ ಉಪ್ಪುನಿ. ಪಂಡ ಐಕ್ ನೀರು ಪಾಡೊಡಂದ್ಲ ಇಜ್ಜಿ. ಎಂಕಲೆ ಏರ್ಲ ಉಪ್ಪುಜಿ ಅತ್ತೆ. ಅಂಚಾದ್ ಅವು ತನ್ನ ಆತಿಗೆ ಪೂವಂದೆ ಉಪ್ಪುಂಡು. ಉಂದುಲ ತೂಲೆ ಕುಡೊಂಜಿ ಚೇಪುಲ ಪಿಂಕ್ ಕಲರ್ದ. ಉಂದುಲ ರೋಡ್ ಸೈಡ್ ಉಪ್ಪುನು. ಪಂಡ ಎಂಕಲ್ನನೆ ಯಾನೆ ನಡ್ತೀನಿ. ಇತ್ತೆ ಪೋದು ಮೀಯೋಡು ಆಂಡ್ ಗಂಟೆ. ಅಂಚೆನೆ ಮೀದ್ ಪೂರ ತಿನಿಯರೆ ರೆಡಿ ಮಲ್ಪುವೆ. ತೂಲೆ ಆಪಲ ಸಾಂಬಾರ್ಲ ರೆಡಿ ಆತುಂಡು. ಇತ್ತೆ ಮೀದ್ ಪೂರ ಆಂಡ್ ತಿನಿಯರೆ ಕುಲ್ದೆ ಯಾನ್. ಮಧ್ಯಾಹ್ನಗ್ ಎಂಕಲಿತ್ತೆ ಊರುಗು ಪಿದಾಡ್ದ ವನಸ್ ಪೂರ ಮಲ್ತುದು. ಪಂಡ ಅಮಸರ ಆಂಡ ಅಂಚ ವೀಡಿಯೋ ಮಲ್ಪರೆ ಆಯ್ಜಿ. ಪಿದಾಡ್ದು ಬಲ್ತಿನಿ. ಇತ್ತೆ ಕಾಂಜಂಗಾಡ್ ಗೊರ ಪೋಡುಂದು ಉಲ್ಲ. ಅಂಚ ಉಂದು ನೇತ್ರಾವತಿ ಬ್ರಿಡ್ಜ್. ಅಂಚೆನೆ ಊರುಗು ಪೋನಗ ಕೇರಳದ ರೋಡ್ ತೂಲೆ ಏತ್ ರಿಪೇರಿ ಪೂರ ಆದ್ ಏತ್ ಶೋಕ್ ಆತುಂಡು. ಕುಡೊಂಜಿ ಅರ್ಧ ಗಂಟೆಡ್ ಎಂಕಲು ಊರು ಮುಟ್ಟುವ ಅಂಚಿನ ರೋಡ್ ಆತುಂಡು. ಪೂರ ಬೇಲೆ ಆತಿಜಿ ಆಂಡಲ ಒಂಚೂರು ಚೂರು ಆತುಂಡು. ಆಂಡಲ ಆರಾಮಡು ಪೋಲಿ ಆತ್ ಎಡ್ಡೆ ಬೇಲೆ ಮಲ್ಪೊಂದುಲ್ಲೆರ್. ಇತ್ತೆ ಎಂಕುಲು ಕಾಂಜಂಗಾಡ್ ಮುಟ್ಟಿಯ. ಉಂದು ಕಾಂಜಂಗಾಡ್ ಸಂಡೆ ಅತೆ ಅಂಚಾದ್ ಏರ್ಲ ಜನಲ ಇಜ್ಜಿ, ಅಂಗಡಿಲ ಓಪನ್ ಇಜ್ಜಿ. ಎಂಕ್ಲೆಗ್ ಒಂಚೂರು ಅವ್ಲು ಬೇಲೆ ಇತ್ತುಂಡು. ಬೇಲೆ ಪೂರ ಮುಗಿಪಾದ್ ವಾಪಸ್ ಬರ್ರೆ ಉಂಡು. ಬೇಲೆ ಪೂರ ಮುಗಿದು ಬನ್ನಗ ರಾತ್ರಿ ಆಂಡಿತ್ತೆ. ಅಂಚೆನೆ ಎಂಕಲ್ನ ಇಲ್ಲದಾರ್ನ ಫ್ರೆಂಡ್ನ ಒಂಜಿ ಐಸ್ ಕ್ರೀಮ್ ಅಂಗಡಿ ಉಂಡಿಗೆ. ಅವ್ಲು ಅಕುಲೆ ಐಸ್ ಕ್ರೀಮ್ ಮಲ್ಪುನು ಪಂಡೇರು. ಅಂಚಾದ್ ಪೋಯಿಂದ ಎಂಕಲಿತ್ತೆ ಪೋವೊಂದು ಇಲ್ಲ. ಅವು ಉಪ್ಪುನು ಪಡ್ಲಿಕೆರೆಡ್ ಬಲೆ ಪೋಯಿತ್ತೆ. ತೂಲೆ ಉಂದುವೆ ಅಂಗಡಿದ ಓನರ್ ಬೇರೆ. ಅವ್ಲು ಪೂರ ಬೋರ್ಡ್ ಪೂರ ಪಾಡ್ದಿತ್ತೆರ್. ಆಂಡ ಅರ್ನ ಮಿಷಿನ್ ಹಾಳಾದಿತ್ತನ್ಗೆ ಅಂಚ ವೀಡಿಯೋ ಮಲ್ಪರೆ ಆಯ್ಜಿ. ಇಂಕೊಂಜಿ ಗಡ್ಬಡ್ಲ ಕೊರಿಯೆರ್ ಅವೆನ್ಲ ತಿನೊಂದೇ ಉಲ್ಲೆ ಅನಿತ್ತೆ ಪಂಡ ತಿನೇರ್ ಶುರು ಮಲ್ತೆ ತುಲೆ ಅವ್ಲ ಜನಲ ಇತ್ತೆರ್ ಮಸ್ತ್ ಎಂಕ್ಲೆಗೆ ಫಸ್ಟ್ ಕೊರ್ನಿ ಅಂಚಾದ್ ಯಾನ್ ಬಾಯಿಗ್ ಪಾಡೊಂದು ಉಲ್ಲೆ ಇತ್ತೆ. ಐಸ್ ಕ್ರೀಮ್ ಸೂಪರ್ ಆದಿತ್ತುಂಡು. ಅವ್ಲು ಇತ್ತಿನಕಲ್ನೆಲ್ಲ ವೀಡಿಯೋ ದಿತ್ತೆ ಅಕ್ಲೆಗ್ ನಾಚಿಗೆ ದಾಲ ಬಲ್ಲಿ. ಐಸ್ ಕ್ರೀಮ್ ಪೂರ ತಿಂಡದಿತ್ತೆ ಎಂಕಲ್ ಪಿದಾಡಿಯ ಪಂಡ ರಾತ್ರಿ ಅತ್ತೆ ಬೇಗ ಬರೊಡು ಅಂಚೆನೆ ಬನ್ನಗ ಅವಲೊಂಜಿ ದೀಪ ಪೂರ ದೀದ್ ದಾದನ ಉಂದು ಮೈದಾನ ಅವು ದೀಪ ದೀವೊಂತೆರ್ ಅವೆನ್ ಪೂರ ತೂದು ಇತ್ತೆ ಎಂಕುಲು ಬರೊಂದುಲ್ಲ. ಈ ವ್ಲೋಗ್ ಯಾನ್ ಇಡೆನೆ ಮುಗಿಪಾವೆ ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ ಪುರ್ಸೊತ್ ಮಲ್ತು ಇನೇಕ್ ಮಸ್ತ್ thanks ಸೊಲ್ಮೆಲು.